ಅಂಗಡಿ ಐತೆ. Kunje Cross. Hello, hi, yan Marwa Roy. Ite onji kaaneda 7 ಗಂಟೆ ಆಡಿ ಇನಿ ದಿನಾಂಕ ಒಂದು ಡೇಟ್ 6 ತಾರೀಕು ഞാൻ ಬಳ್ಕುಂಜೆ ಒಂಜಿ ಎಡ್ಡ ವ್ಯೂ ಪಾಯಿಂಟ್ ಉಂಡು ಅವು ಬೈದ್ದೆ ಆಂಡ ನಿಜವಾದ ನಾನು ಮೂಲವರೆಗೆ ಪ್ಲಾನ್ ಇತ್ತೇಜಿ ಮರವೆ ಬಜ್ಜರೆ ಪೋಯಿ ಒಂದು ಪಿದರ್ದಿತ್ತೆ ಆಂಡ ಈ ಜೋರು ಬಸ್ಸ ಧರ್ಮ ಅದು ನೀರು ಜಾಸ್ತಿ ಆತಂದ್ರೆ ಬೊಲ್ಲ ಹೋಗಿದ್ದೀನಿ ನಂಚೆ ಮರವೆ ಬಜ್ಜೆ ಹಾಪುಜಿ ಎಂಚಲ ನಾನು ಒಂಜಿ ಹಲಂಗಣಿ ಮುಲ್ತು ಬೈದಿತ್ತೆ ಸೊ ಎಣ್ಣೆ ನಾನು ಮೂಲು ಬತ್ತದೊಂಜಿ ಈ ಬರ್ಸದ ಟೈಮ್ ಈ ಜಾಗದೊಂಜಿ ವ್ಲಾಗ್ ಮಲ್ಪಕ ಅಂದ್ರೆ ನಿಖಲ್ ಗೂಗಲ್ ಮ್ಯಾಪ್ಸ್ ಪೋದು ಸರ್ಚ್ ಮಾಡ್ತುಂಡ ಕಾಯಕ್ಬೋಯ್ ಸನ್ ವ್ಯೂ ಪಾಯಿಂಟ್ ಬರ್ಕೊಂಡು ಕಾಯಕ್ಬೋಯ್ ಪಂಡ ಮುಲ್ಕಿ ಕಾಯಕ್ಬೋಯ್ ಪಂಡ ಒಂಜಿ ಉಂಡು ಕಾಯಕಿಂಗ್ ಒಂಜಿ ಸ್ಪಾಟ್ ಉಂಡು ಸೊ ಐತ ಪುದರುಂದು ಕಾಯಕ್ಬೋಯ್ ಒಂದು ಫಸ್ಟ್ ಈ ಲೊಕೇಶನ್ ಗೊತ್ತಾರೆ ಒಂದೇ ಕಾರಣ ಕಾಯಕ್ಬೋಯ್ ಕಾರಣ ಸೊ ಕಾಯಕ್ಬೋಯ್ನ ಒಂದು ಟೈಪ್ ಮಾಡ್ಕೊಂಡು ಗೂಗಲ್ಡು ಇಂಕ ಒಂದು ಲೊಕೇಶನ್ ತೋಪಾಡು ಕಾಯಕ್ಬೋಯ್ ಸನ್ರೈಸ್ ವ್ಯೂ ಪಾಯಿಂಟ್ ಪಂಡು ಅಂಚ ನಾನು ಬರ್ತೀನಿ ಫಸ್ಟ್ ಸೊ ಐ ಬಕ್ಕ ಮಸಾಲ ಬತ್ತೆ
ಏನೈತೆ ಈ ಕಯಾಕ್ಬಾಯ್ ವ್ಯೂ ಪಾಯಿಂಟ್ ಹಿಡಿದು ಪಿದಾಡಿಗೆ ಕೊಡಂಜಿ ಸ್ಪಾಟ್ಗೆ ಪೋಪೆ ಅವು ಪೊಯ್ ಬಗ್ಗೆ ನಿಕ್ಲೆ ಗೊತ್ತಾಗ್ಬೋದು ಪೊಯ್ ಅವಲ್ ತಿಕ್ಕಗ ಬೊಲ್ಲ ಭಯಂಕರ ಉಂಡು ರೋಡು ಫುಲ್ ಮುರ್ಕುತ್ತುಂಡು ಗಾಡಿ ತೊಂದರೆ ಆಪುಜಿ ಚಿನ್ನ ಕಂಡೆಲ್ಲ ಮುರ್ಕುತ್ತುಂಡು ವರ್ಷದ ಟೈಮಿಗೆ ಜನಕ್ಕೆ ಸಮಸ್ಯೆ ಬಾರಿ ಊರು ಕಟ್ಟಲಿ ಏನಿತ್ತು ನಾನು ಪಂಚಿನ ಸೆಕೆಂಡ್ ಸ್ಪಾಟ್ಗೆ ಬೈದೆ ಇದು ಸೆಕೆಂಡ್ ಸ್ಪಾಟು ಪಾಲಿಮಾರ್ ಡ್ಯಾಮು ಇದು ಡ್ಯಾಮ್ ಇದು ಓಪನ್ ಉಂಡು ಆನಲ ನೀರಿಗೆ ಪೋಯರ ಜಾಗ ಯಾವುದು ನಲ್ಲ ಗುಂಡಿ ಬೋರ್ಡು ಅಂದರೆ ಏತಲ ಗುಂಡಿಗೆ ಎತ್ತಂಡ ಬಸ್ಸದ ಟೈಮ್ಡು ಮಣ್ಣು ಕೂಡ ದಿಂಜುಂಡು ಅಂಚನೆ ತೋಲಿ ಕಜಾವಲು ಉಂಡು ಮರ ಅಂಚನೆ ಬಾಟ್ಲಿ ಪ್ಲಾಸ್ಟಿಕ್ದ ಬಾಟ್ಲಿ ಬೇರೆ ಜನಕ್ಕೆ ದಕ್ಕಿನ ಇದು ಪೂರ ಬೊಲ್ಲಾಗ ಸುದೇಕ್ ಬತ್ತೆ ಕಡಲ್ ಹೋಗ್ಬಿಡು ಕಡಲ್ ಪೋಯಿ ಬಕ್ಕ ಕಡಲ್ದ ಬರೀತಿ ಪೂರುಂಡು ಒಂದು ಫುಲ್ಲು ಕಜಾವು ನನೈತೆ ಲೊಕೇಶನ್ ನಂಬರ್ ಮೂಚಿನಕ್ಕೆ ಬಿದ್ದಾಡೆ ನಂಬರ್ 3 ಪೋಯ್ ಸ್ಪಾಟ್ ಪೋಯ್ ಬಕ್ಕಂದಕ್ಕೆ ತೋಪಾವೆ ಅದು ದುಂಬು ಯಾನಿ ಈ ಬೊಲ್ಲನ ಕಡತ್ತದು ಎನ್ನ ಗಾಡಿ ಸ್ವಲ್ಪ ಮುಟ್ಟುವೆ Anda.
ಐತೆ ಪಲಿಮಾರ್ದು ಉಳೆ ಮೀಟ್ ಅದು ಹೆಜ್ಜೆ ಮಾಡಿ ಹೋಗಿ ರೂಟ್ ಬೈದೆ. ಸೊ ಆ ರೂಟ್ ಒಂಜಿ ಬ್ರಿಡ್ಜ್ ಉಂಡು. ಸೊಂದ ಬ್ರಿಡ್ಜ್ ನೆಟ್ ಗಲ ಬಾಡ್ರ ಬರ್ಪೇರಿ ಜನಕರು ಆಂಡ್ ಐತೆ ಬರ್ಸದ ಪೊರ್ತು ಗಲ ಬಾಡ್ರ ಆಪುಜಿ ಸಿನಿಕಲ್ ತೂಯಾರಿ ಬ್ರಿಡ್ಜ್ ಎಡ್ಡೆ ಅಂಡು ಫೋಟೋ ಶೂಟ್ ಪೂರ ನಿಖಿಲಿಗೊಂದು ವಿಡಿಯೋ ಲೈಕ್ ಆಂಡ ಲೈಕ್ ಕಮೆಂಟ್ ಸಬ್ಸ್ಕ್ರೈಬ್ ಮಲ್ಪೊಲೆ ಅದು ಶೇರ್ಲ ಮಲ್ಪೊಲೆ ನನ್ನೆಲ್ಲ ಇಂಚನೆ ಫಿಶಿಂಗ್ ಅಂಚನೆ ಇಂಚಿನ ವ್ಯೂ ಪಾಯಿಂಟ್ ಇಂಚಿನ ಎರಡೆರಡು ಸ್ಪಾಟದ ಬಗ್ಗೆ ವಿಡಿಯೋ ಮಾಡೋದಪ್ಪೆ. ಓಕೆ ಬಾಯ್, ನೆಕ್ಸ್ಟ್ ವಿಡಿಯೋ ಸಿಕ್ಕಾಗ.